ಸ್ವಲ್ಪ 2 ಜನ ಕಾತು ಕುಲ್ದಿರು ದೊಡ್ಡನ ಕೈತ ಮೀನ್ ರಸ ತಿನ್ರೆಗ್ ಆರೇನು ಬಾರಿನ್ ಬೋದಿತ್ತರ ಅಯ್ಯ ದೊಡ್ಡನ ಕೊದ್ದೆಲ್ಲ ಅವಡು ಕತ್ತರು ಗೊತ್ತಿನ ಮುಲ್ಪ ಜೋಕುಲ್ ಮಾತ್ರ ಮುಲ್ಪ ಕಂಡನಿಲ್ಲ ಕಾತು ಕುಲ್ದೇರು ಆರೇನು ಬೊಲೆಂಜಿ ಸಾರು ರೆಡಿ ಆತದು ಒಂಜಿ ಕೈಲ್ ಮಾತ ಪಾಠ ಪೋರೆ ಬಲ್ಲಿ ನಮ್ಮ ಇಂಚ ತಿರ್ಗ ಹೊಡ್ತಲೆ ಮೀನ್ ಫ್ರೆಶ್ ಅಮ್ಮ ಮಲ್ಪೆದ ಅಜ್ಜಿ ಮೀನು ಮುಂದೆ ಇಂಚೆ ಗೆತ್ತದು ರಸ ಮುರ್ಕದು ಮುಳ್ಳು ದೊಡ್ತಿ ನೋಡು ಮಾತೆರೆ ಗ್ಲಾಸ್ ಅಲ್ಮೇಲೆ ಯಾನ ನಿಕ್ಲೇನ ಮೊಕ್ಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನಿ ಯಾನೊಂಜಿ ಮೀನ್ದ ಸಾರ್ದ ರೆಸಿಪಿ ದೊಟ್ಟುಗು ನಿಕಲ್ನ ದುಂಬತ್ತವ ಇದೆ ಈ ಒಂಜಿ ರೆಸಿಪಿನ ಮಲ್ಪನ ಬೇತೆ ಏರ್ಲತ್ ಎನ್ನ ಅಮ್ಮ ವೈದ್ಯರು ನನ್ನ ಅಮ್ಮನ ಜಾತ ರೆಸಿಪಿ ಪೂರ ಪಾಡುವೆ ಅಮ್ಮನ ಸುಮಾರು ಜನಕ್ಕೆ ಏನೋ ನಿತ್ತೇರು ಅಮ್ಮ ಇಲ್ಲಿ ಪೂರಕ್ಕೆ ಏನೋ ನಿತ್ತೇರು ನನ್ನ ರೆಸಿಪಿ ಮನ್ಪೊಡು ಬೊಕ್ಕ ಏನಂತ ಪನ್ನಡ ಯಾನು ಮೊರನೆ ಒಂಜಿ ಮಲ್ಪೆಗೆ ಪೋದು ಮೀನ್ಗೆ ತೊಮ್ಮಿನ ವಿಡಿಯೋ ಮಲ್ತಿತ್ತೆ ಆ ವಿಡಿಯೋ ಯಾನು ನಂಗೆ ಬತ್ತತಿತ್ತೆ ಬಂಗುಡೆ ಬೊಕ್ಕ ಬೊಲಿಂಜಿಲ್ ಮೀನ್ ಪಂಡ ಬೊಲಿಂಜಿಲ್ ಐಕೆ ನಮ್ಮ ಏನಂತ ಪನ್ಪ ಬೋಂಜಿಲ್ ಅಂತ ಪನ್ಪ ಸಿಲ್ವರ್ ಫಿಶ್ ಅಂತ ಪನ್ಪ ಆ ಮೀನು ಅಂತ ಕಂತಿತ್ತೆ ಐತೆ ಒಂಜಿ ರೆಸಿಪಿ ಮಲ್ತು ತೋಜಾವೆ ಅಂತ ಬಂದಿತ್ತೆ ಈ ಬೊಲಿಂಜಿರದ ನೇಕೆಡ್ ಫ್ರೈ ಅಂತ ಪನ್ಪ ನಮ್ಮ ಹೋಟೆಲ್ ಇಡುಪುರ ನಂಗೆ ತಿಕ್ಕೊಡು ರವಾ ಫ್ರೈ ಅವು ಎಂಚ ಪನ್ನಡ ಫ್ರೈ ಮಲ್ತದ ಅಪಗನೆ ತಿಂದ್ರೆ ಹಾಕೊಂಡು ಭಾರಿ ಟೇಸ್ಟ್ ಹಾಕೊಂಡು ಅಂಡ್ ಯಾನಿ ಬೊಲಿಂಜಿರ್ ಸಾರಿ ಎಂಚ ಮಲ್ಪುನು ಪನ್ಪಿನ ಒಂಜಿ ರೆಸಿಪಿನಿ ಎನ್ನ ಚಾನಲ್ ಮಲ್ತು ತೋಜಾರಗ್ಲೆ ಬಲೆ ಇತ್ತೆ ಸುರುಕು ಮೀನ್ದ ಸಾರು ಮಲ್ಪೆರೆಗೆ ನಮಗೆ ಕಡೇರೆ ಪಾಡ್ರೆಗೆ ಮುಲ್ಪ ಪೂರ ಅಮ್ಮ ಲಾಯ್ಕ್ ಮಲ್ತು ಸೆಟ್ ಮಲ್ತೀತೇರು ಇತ್ತದಲ್ಲಿ ಮುಲ್ಪ ನಮ್ಮ ಕೊತ್ತಂಬರಿ 2 ಚಮಚದಾತು ಪಂಡ ನಮ್ಮ ಐನ್ ಬೇರೆ ಇಂಚ ಒಂಜಿ ಮೂಜಿ ಸಲ ಇಂಚ ಗೆತ ನೋಡತ್ತೆ ಐನ್ ಬೇರೆ ಇಂಚ ಮೂಜಿ ಸಲ ಗೆತ ನೋಡು ಆಡ್ಬಕ್ಕ ಜೀರಿಗೆ ಒಂಜಿ ಅರ್ಧ ಚಮಚದಾತು ಗೆತ ನೋಡು ಆಡ್ಬಕ್ಕ ವಾಮಲ್ ಅಂಚೆನೆ ಒಂತೆ ಒಂಜಿ 1/4 ಚಮಚದಾತಿ ಆವುಡು ಬೊಕ್ಕ ಮೆತ್ತಲ್ ಅಂಚೆನೆ 1/4 ಚಮಚದಾತಿ ಆವುಡು ಬೊಕ್ಕ ಎಡ್ಡೆ ಮುಂಚಿ ಒಂಜಿ ಅರ್ಧ ಚಮಚ ಬೊಕ್ಕ ಸಾಸೆಮಿಲ ಅರ್ಧ ಚಮಚ ಆಯ್ಡ್ಬಕ್ಕ ನಮಕ್ ನೀರುಳ್ಳಿಗೆ ತೊನೋಡು ನಿಗಲ್ ಏನ ಮಲ್ಪಲೆ ಪನ್ನಡ ಒಂಜಿ ಇಡೀ ನೀರುಳ್ಳಿಗೆ ತೊನ್ಲಿ ಆಯ್ತು ಅರ್ಧ ಕಡೆನ ಪಾಡ್ಲೆ ಬೊಕ್ಕ ಅರ್ಧ ರಸನ್ ಕೊದ್ದೆನಗ ಪಾಡೋಡು ಬೊಕ್ಕ ಕಡೆನಗ ಒಂಜಿ ಕಾಯಿ ಮುಂಚಿ ಬೊಕ್ಕ ಶುಂಠಿ ಬೊಕ್ಕ ಒಂಜಿ 2 ಮೆಸಳು ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ 10 ಮುಂಚಿ ಆವಡು ಬೊಕ್ಕ ಒಂಜಿ ಇಡೀ ಮಲ್ಲಗಡಿ ತಾರಾಯಿ ಪಾಡ್ಲಿ ಒಂಜಿ ಮಲ್ಲಗಡಿ ತಾರಾಯಿ ಪಾಡೋಡು ನಮ್ಮ ಆಯ್ಡ್ಬಕ್ಕ ನಮಕ್ ಕಡೆನಗ ಪುಳಿ ಪಾಡ್ರೆ ಗುಂಡು ಪುಳಿನ ಏನ್ ಮುಲ್ಪ ನನೆತದೀತೆ ಅವು ಬಕ್ಕ ನಿಗಲ್ ಕಡೆನಗಲ ಪಾಡ್ಲೆ ಅಂಚೆನೆ ಬೊಕ್ಕ ರಸ ಕೊದ್ದೆನಗಲ ನಿಗಲು ಪುಲಿ ಕಮ್ಮಿ ಆಂಡ ಪಾಡೋಡು ಆಡ್ಬಕ್ಕ ರುಚಿಗೆ ಏತು ಬೋಡಾತ್ ಉಪ್ಪು ಕಡೆನಗ ಮಂಜೊಲ್ಲ ಪಾಡ್ರೆ ಗುಂಡು ಇತ್ತೆ ನಮಕ್ ಕೊತ್ತಂಬರಿ ಬೊಕ್ಕ ಜೀರಿಗೆ ಬುಡ್ದು ಬೊಕ್ಕದ ಕಿನ್ ಸಾಮಾನು ಅಂತ ಬಂತ ನಮ್ಮ ಓಮ ಎಡ್ಡೆ ಮುಂಚಿ ಆಯ್ಡ್ಬಕ್ಕ ಮೆತ್ತೆ ಸಾಸೆಮಿ ಮುಂದೀತೇನು ನಮಕ್ ಪೊತ್ಪೆರೆಂಡು ಬೊಕ್ಕ ಒಂಚೂರು ಮುಂಚಿನ ಬೆಚ್ಚ ಮಲ್ಪೆರೆ ಗುಂಡು ಇತ್ತೆ ಅಮ್ಮ ಬೆಚ್ಚ ಮಲ್ಪೆರು ತೂಕ ಬಲೆ ಗ್ಯಾಸ್ ಪೊತ್ತೋಡು ಪೊತ್ತಾಯ ಗ್ಯಾಸ್ ಪೊತ್ತಾಯ ಓಕೆ ಗ್ಯಾಸ್ ಪೊತ್ತವಡ್ಗೆ ಬೊಕ್ಕ ಒಂದು ಇಂಚಿನ ಕರ್ಬದ ಕಾವೆಲ್ದಿಲಿ ಮಣ್ಣದ ಕಾವೆಲ್ ಎತ್ತಿನ ಮಣ್ಣದ ಕಾವೆಲ್ಲ ಹಾಕುಡು ಆಡ್ಬಕ್ಕ ನಮ್ಮ ಕಿನ್ ಸಾಮಾನ್ ದಾದ ಅಂದ್ ಪನ್ಪನ ಏನಪ್ಪರ ತೋಜಾರಮ್ಮ ಓಮ ಎಡ್ಡೆ ಮುಂಚಿ ಮೆತ್ತೆ ಸಾಸೆಮಿ ಒಂದು ಪೂರ ಎಡ್ಡೆ ಒಂದು ಕಿನ್ ಸಾಮಾನು ಒಟ್ಟು ಪಾರ್ದು ಅವೇನು ಪೊತ್ಪೊಡ ಎಣ್ಣೆ ಪಾಡ್ರೆ ಗಿಜ್ಜತೆ ಮಾಡೊಂದು ತೂ ಕಮ್ಮಿದಿ ಓಡತೆ ನಂದು ಅವು ಇಂಚ ಬೆಚ್ಚ ಅಲ್ಪನ ಪುಡಾನಾಗ ದೆಪ್ಪೋಡು ಸಾಸೆಮಿ ಪುಡ ಸಾಸೆಮಿ ಪೂರ ಸಾಮಾನ್ಲ ಪುಡ ಉಂಡವು ಪುಡ ಉಂಟಲ್ಲ ಖಾರ ತೆಗಿಸ್ಬೇಕು ಖಾರ ಟೊಮೆಟೊ ಮುಂಚಿ ಒಂತೆ ಬೆಚ್ಚಾಣೆ ಯಾವತ್ತೆ ಒಂಚೂರು ಬೆಪ್ಪಾಣೆ ಮಾಡಾತ ಬಂದಲ್ಪ ಇತ್ತೆ ಇದೇನು ಹಾಕ್ಬೋಡ್ರಿ ಕಡೇರು ಪಾಡೋಣ ಕಡೆಪಿನ ಕಲ್ಲಿತ್ತಂಡ ಲಾಯ್ಕತೆ ಮಡ ಕಡೆಪಿನ ಕಲ್ಲಿಜ್ಜಿ ನಮ್ಮ ಗ್ರೈಂಡರ್ಗೆ ಕಲ್ಲಿಜ್ಜದ
ತಾರಾಯಿ ಫಸ್ಟ್ ಪಾಡು ಕಡೆನ ತುರುಕು ತಾರೆ ಪಾಡೋಡತೆ ಮುಂಚೆ ಪಾಡು ತಾರಾಯಿ ಪಾಡ್ದು ಮುಂಚೆ ಪಾಡು ಇತ್ತೆ ಏನು ಪಾಯ್ದು ಬೀರ್ದಾರಿಲ್ಲ ಹಾಂ ಅಪ್ಪ ಪಾಡ್ಲ ಕಾಯಿ ಮುಂಚಬಾರ್ದು ಎಡಕ್ಕ ಬೆಳ್ಳುಳ್ಳಿ ನೀರುಳ್ಳಿ ಶುಂಠಿ ಶುಂಠಿ ಮಂಜೂರು ಎಡಕ್ಕ ಉಪ್ಪು ಬಾಡು ಉಪ್ಪ பொடி அவன் பண்ணாக்க புளிப்பாடு ಹಾಂ ಐತೆ ಗ್ರೈಂಡರ್ ಚೂರು ಪಾಡ್ದು ನಮ್ಮ ಏನು ಮತ್ತೆ ಸಾಮಾನು ಪೂರ ಪಾಡ್ದು ಆ ಪೊಡಿ ಅವನು ಬಂದಾಗ புளிப்பாடு ಪುಲಿತ ನೀರು ಪಾಡು ನನ್ನ ಮುಚ್ಚಿದ್ದು ಆಯ್ತಾತ ಗೆವು ಸಣ್ಣ ಬಿಡತ್ತೆ ಇತ್ತೆ ನಮ್ಮ ಪೊದ್ದಿನ ಸಾಮಾನು ಅಂಚೆನೆ ತಾರೈ ಕೊತ್ತಂಬರಿ ಜೀರಿಗೆ ಪುಳಿ ಬೊಕ ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಪೂರ ಪಾರ್ದು ನಮ್ಮ ಮಸಾಲ ಕಡೆ ಒಂದಿಲ್ಲ ಒಂಜಿ ಅರ್ಧ ಗಂಟೆ ಬೋಡತ್ತೆ ನೆಟ್ಟು ಕಡೆರೆಗೆ 20 ನಿಮಿಷ ಅರ್ಧ ಗಂಟೆ ಬೋಡು ಅರ್ಧ ಗಂಟೆ ಮುಟ್ಟ ಎಡ್ಡೆ ಸಣ್ಣ ಹಾಕೊಂಡು ಸಣ್ಣ ಬೊಕ್ಕ ಮುಲ್ಪತುಲೆ ಮೀನು ಎಂಕಲ್ ಮಾಡಿ ಮಲ್ಪೆಡ್ ಕಂತದ ಲಾಯ್ಕಡ್ ಲುಂಬುದು ದೀತ ಇತ್ತೆ ಒಂಜಿ ಸಲ ಲುಂಬುಡೆ ಅವು ಲಾಯ್ಕ್ ಲುಂಬುದ ಇತ್ತೆ ಒಂಜಿ ಸಲ ಕುಡೋರ ಲುಂಬುಡಾಂಡ್ ಲುಂಬುದು ಎಂಕಲ್ ದೀಪ ಐತೆ ಅದ ಮುಟ್ಟ ನಮ್ಮ ಮೀನ್ದ ಸಾರ್ದ ಒಂಜಿ ಮಸಾಲೆ ಎಲ್ಲ ತಯಾರಾಪುಡು ಬೊಕ್ಕ ಮೀನು ಎಂಚ ಕೊದ್ದೆ ಅವನು ಪನ್ಪಿನವೇನು ತೋಜದ್ ಕೊರ್ಪ ಅದೇ ಇತ್ತೆ ಆತಂಡು ಸಣ್ಣ ಒಂಜಿ ಅರ್ಧ ಗಂಟೆ ಅಂಡತೆ ಅಮ್ಮ ಅರ್ಧ ಗಂಟೆ ಅಂಡ್ ಇಲ್ಲಿ ಸಣ್ಣ ಆತಂದು ತುಗ ಏತ್ ಸಣ್ಣ ಉಡಂದು ನನಗೆಲ್ಲ ಪನ್ಪೆ ಬಲೆ ಬಂದ್ಮಲ್ಪೆ ತುಲೆ ಈಗ ಸಣ್ಣ ಉಡುನೆ ಸಣ್ಣ ದೇ ಈಗ ಸಣ್ಣ ಉಡು ಇದು ಸಣ್ಣ ಉಡು ಬೊಕ ನಂಗೆ ಏತ್ ನೀರು ಬೋಡ ಅದು ಕೂಟೊಂಡ್ರೆಂಡು ಇತ್ತೆ ಗೆಪ್ಪುಗ ಸ್ವಲ್ಪ 2 ಜನ ಕಾತು ಕುಲ್ದಿರು ದೊಡ್ಡನ ಕೈತ ಮೀನ್ದ ರಸ ತಿನ್ರೆಗ್ ಅಂದ ಆರೇನು ಬಾರಿಂಗ್ ಬೋದಿತ್ತಾರ ಅಯ್ಯ ದೊಡ್ಡನ ಕೊದ್ದೆಲ್ಲ ಅವಡು ಕತ್ತರು ಗೊತ್ತಿನ ಅರೆಗ್ ಅಗಲೆಗ್ ಮುಲ್ಪ ಜೋಕುಲ್ ಮಾತ್ರ ಮುಲ್ಪ ಕಂಡನಿಲ್ಲ ಕಾತು ಕುಲ್ದೇರು ಅರೇನು ಸಣ್ಣ ಆತಂಡು ಎತ್ತೊಂದುಲ್ಲೇರಮ್ಮ ಐಟ್ 400 ರೂಪಾಯಿದ ಮೀನುಂಡು ಐಟ್ ಒಂಜಿ 10 ಮೀನು ಮುಂದಕ್ಕೆ ದೀಕ ಫ್ರೈಕ್ ಅವೇ ಅಗಲಿಗ್ ಬಕದ ಪೂರ ಸಾರು ಮನ್ಪುಗ ತುಲೆ ಮೀನು ಪೂರ ಲೊಂಬುದು ತಯಾರು ದಿಟ್ಟೆರಮ್ಮ ಸುಮಾರು ಮೀನು ಸಿಲ್ವರ್ ಬಲಿಂಜಿರ್ ಸಿಲ್ವರ್ ಕಲರ್ ಐಕೆ ಆಯ್ತಾ ಬೆರಿಟುತ್ತಲ್ಲ ಸಿಲ್ವರ್ ಉಂಟು ಐಕ್ ಸಿಲ್ವರ್ ಫಿಶ್ ಮನ್ಪಿ ತುಲೆ ಇದು ದಪ್ಪ ಉಂಡು ನಮಗೆ ಈ ದಪ್ಪ ಬರ್ಚತೆ ಬಕ ನೀರು ಪೂರ ಕುಡ್ರೆಂಡು ಉಪ್ಪು ಪುಳಿ ಬಕ ನಮಕ್ ನೀರುಳ್ಳಿ ಪೂರ ಮೂರ್ದಿತ್ತ ಅವೇನು ಪೂರ ಪಾಡ್ರೆಂಡು ಇತ್ತೆ ಅಮ್ಮ ಪೂರ ಮಲ್ಪೇರು ಮಣ್ಣದ ಬಿಸಲು ಎತ್ತಂಡ ಇಟ್ಟು ಮಲ್ಪೋಡು ಭಾರಿ ರುಚಿ ಹಾಕೊಂಡು ಉಪ್ಪು ತೂಲೆ ಉಪ್ಪುಲಿ ಕಮ್ಮಿ ಉಪ್ಪು ಕಡೆನ ಪಾಡ್ದಾರೆ ಉಪ್ಪು ಕಡೆನ ಅಂತ ಪಾಡೋಡು ಬೊಕ್ಕ ನಮ್ಮ ಕೂಟನಾಗ ಒಂಚೂರು ಪಾಡೋಡು ಅದೇ ಪುಲಿಲ್ಲ ಪುಲಿಲ್ಲ ಪಾಡೋಡು ಒಂಚೂರು ಕಮ್ಮಿ ದಳಕ್ಕ ಉಂಡು ಒಂಚೂರು ಪಾಡುವೆ
ಅಪ್ಪಣ್ಣ ಕಡೆಯನ್ನು ಒಂತೆ ಬೇಡ ಹ್ಞೂ ಬಲಂಜೀರು ಒಂಚೂರು ಪುಲ್ಪ ನೆಡಲ ಆಯ್ಕ ಒಂದು ಮೀನ್ದ ಕೈ ಬಂತ ಪುಲಿ ಖಾರ ಉಪ್ಪು ಪೂರ ಲಾಯ್ಕ್ ಉಪ್ಪು ಬಿಡು ಬಕ್ಕ ಮೀನ್ದ ಕೈ ಮಲ್ತ ಅದಗನೆ ತಿಂದ್ರೆ ಬಲ್ಲಿ ನಮ್ಮ ಅತ್ತೆ ಮತ್ತೆ ಬುಡೋಡ ಒಯ್ಪೇರೆ ಬುಡೋಡು ಮೀನಿಗೆ ಇತ್ತೆ ಉಪ್ಪು ಪುಲಿ ಪೂರ ತುಯ್ಯನಮ್ಮ ಇತ್ತೆ ನಮ್ಮವೇನು ಗ್ಯಾಸ್ ಎರ್ದಿ ಓಡು ಕೊದ್ದಿರೆಗ್ ಬೊಕ್ಕ ದೀದ್ ಕಾಯಿ ಮುಂಚಿ ಶುಂಠಿ ನೀರುಳ್ಳಿ ನೀರುಳ್ಳಿ ಪಾಡೋಡಿ ಹ್ಞೂ ಅವು ನಮ್ಮ ಎಕ್ಕಡೆ ಕಡೆಯವನಾಗ ಅರ್ಧ ದೀತಿನ ನೀರುಳ್ಳಿ ಐತೆ ಹನ್ನೊಂದು ಹಾಂ ಆಯ್ತೊಟ್ಟು ಗೊಂಜಿ ಕಾಯಿ ಮುಂಚಿಲ್ಲ ಶುಂಠಿಲ್ಲ ಬಂಗುಡೆಗೆ ಪುರಾಣ ಮುಂಚಿ ಕಾಯಿ ಮುಂಚಿ ಪುರ ಜಾಸ್ತಿ ಐತೆ ಮುಂಚಿ ಜಾಸ್ತಿ ఒక ತಾರೈ ಕಮ್ಮಿ ಕಾಯಿ ಮುಂಚಿ ಶುಂಠಿ ಪುರ ಜಾಸ್ತಿ ಐಕ್ ಬಂಗುಡಿಗೆ ಒಂದು ಕಿಂಜ ಮೀನತೆ ಅಂಚದು ಕಮ್ಮಿ ಅದಾ ಮುಂಚಿ ತಾರೈ ಪಾಡ್ದು ನಮ್ಮ ರಸ ಮನ್ಪುಡು ಕೊದ್ದಾಡು ಅದೇ ಕೊದ್ದಾಡು ಸರಿ ಕೊದ್ದಿ ಸತ್ತ ಮೀನು ಪಾಡೋಡು ತಲೆ ಇತ್ತೆ ಮುಲ್ಪ ರಸ ಕೊದ್ದೇನುಂಡು ಒಂಜಿ 2-3 ಸಲ ಇಂಚ ಕೊದ್ದೇಡು ಆಯ್ಬಕ್ಕ ನಮ್ಮ ಕೈಕ್ ಮೀನ್ ಪಾಡ್ರೆ ಕುಂಡಿತೆ ಕೊದ್ದಾಡು ಲಾಯ್ಕ್ ಕೊದ್ದಾಡು ಈ ತರದೊಟ್ಟು ಉಪ್ಪೋಡು ಈ ಥರ ಮಸ್ತ್ ದಪ್ಪ ಬೇರೆ ಬಲ್ಲಿ ಬಂಗುಡದ ಸಾರ್ಪುರ ದಪ್ಪ ಹಾಪೋಡು ನಮಗೆ ಬೊಲಿಂಜಿರು ಒಂದು ಮಾತ್ರ ಮೀನಿಗೆ ದಪ್ಪ ಬೇರೆ ಬಲ್ಲಿ ಇದೊಂದು 2-3 ಸಲ ಕೊದ್ದಾಡು ಬಕ್ಕ ನಮ್ಮ ಮೀನ್ ಪಾಡ್ಗ ತುಲೆ ಮತ್ತೆ ಕೊದ್ದಿಂಡು ಮತ್ತೆ ತೂ ಒಂಚೂರು ಕಮ್ಮಿದಿದ್ದು ನಮ್ಮ ಮೀನ್ ಪಾಡ್ನಾಗ ಇಟ್ಟು ನೀರು ಉಪ್ಪೆರೆ ಬಲ್ಲಿ ನೀರಿನ ಪುರ ಲಾಯ್ಕ್ ಸಮ ಅರ್ಥದ ಐಕ್ ಮೆಲ್ಲ ಪಾಡೋಡು ತುಲೆ ಮೆಲ್ಲ ಪಾಡೋಡು ಇಂಚ ಮೀನು ಎಸ್ ತುಲೆ ಈ ಸಾತು ಪಾಡಿ ಯಾವ ಉಂದೀತಿ ಎಂಕಲೆಗೆಲ್ಲ ಜೋಕಲೆಗ್ ಫ್ರೈ ಮಲ್ತು ಕೊರೆಗುಂಡು ಎಂಕೊರ್ಚಿ ಜೋಕಲೆಗ್ ಫ್ರೈ ಮಲ್ತು ಕೊರಡು ಎಂಕಿಜ್ಜಿಗೆ ಆಗಿತ್ತು ಎಂದೀತು ಅಂತ ಮೀನು ನಾನು ಗೆತ್ತಿಪ್ಪೆ ಅವೆಲ್ಲ ತವ ಫ್ರೈ ಮಲ್ಪೇರೆ ಹಾಕ್ಬಿಡು ಒಂದೇನಮ್ಮ ನನ್ನ ಕೈಲಿ ಪಾಡ್ರೆ ಪೊರೆಗಿಜ್ಜಿ ತುಲೆ ಮೀನು ಪಾಡ್ದು ನಾನು ಗ್ಯಾಸನ್ನು ಒಂಜಿ ಮುಕ್ಕಾಲು ವಾಸಿದಾತದಿ ಹೊಡ್ತು ಮುಕ್ಕಾಲು ವಾಸಿದಾತದಿ ಇದ್ದು ಸರಿ ಕೊಂತೀವಿ ಲಾಯ್ಕ್ ಕೊದ್ದೋಡು ಮಸ್ತತ್ತು ಅವು ಕಿಂಜ ಮೀನು ಬೇಗ ಪೊಡಿ ಹಾಪುಡು ಅಂಚೆ ಅದು ಒಂತೆ ಮುಕ್ಕಾಲು ವಾಸಿ ತೂದಿದ್ದು ಒಂತೆ ಬಡ್ತು ಅವೇನು ಕೊದ್ದೋಡು 5 ನಿಮಿಷ 5 ನಿಮಿಷ ಎಲ್ಲ ಬೊರ್ಚು ಅವ್ರು ಅಪ್ಪ ಹಾಪುಡು ತೂಕ ತೊಲೆ ಆತಂಡು ನಮ್ಮ ಬೊಲೆಂಜಿರ್ ಸಾರು ರೆಡಿ ಆತಂಡು ಒಂಜಿ ಕೈಲಿ ಮಾತ ಪಾಟ್ರೆ ಪೊರೆ ಬಲ್ಲಿ ನಮ್ಮ ಇಂಚ ತಿರ್ಗ ಹೊಡ್ತಲೆ ತಿರ್ಗದು ಒಂಜಿ 3 ನಿಮಿಷ ಒಂದು ಲಾಯ್ಕ್ ಬೇಯ್ದಳು ಮೀನು ತಲೆ ಅದೇ ಆತಂಡು ತಯಾರಾತಂಡಿ ಸ್ವಲ್ಪ ರೆಡಿ ಉಳ್ಳೇರು ಮೀನ್ದ ರುಚಿ ತುವೇರೆಗ್ ಆಮೇಲೆ ಗ್ಯಾಸನ್ನು ಬಂದ್ ಮಲ್ಪುಗ ಗ್ಯಾಸ್ ಬಂದ್ ಮಲ್ತದ್ದು ಅಮ್ಮ ಇದು ಈ ನೀರು ಹೆಂಗೆ ಕೊರೋಡು ಯಾನೇನು ಟೇಸ್ಟ್ ಉಪ್ಪಿನ ಪಾಡ್ಕೊರೋಣ ಅಂಚಿ ನೆಕ್ಕೆ ಬಣ್ಣ ಹಾಂ ಮೀನು ತುಲೆಗೆ ಬೊಲ್ ಭಾರಿ ರುಚಿ ಯಾವ ಯಾವ ಹಾಂ ಚೆಂಡು ತುಲೆ ಮೀನು ನಮ್ಮ ಬೊಲಿಂಜೀರ್ ಬೆಚ್ಚಂಡು ಬೆಚ್ಚೊಂಡು ಚಪ್ಪೆ ಆವಡ ಬೆಚ್ಚೊಂಡು ಬೊಲಿಂಜೀರ್ ಮೀನ್ ಗೆತ್ತದು ರಾಸೋಕು ಮುರ್ಕದು ಮೀನು ಫ್ರೆಶ್ ಅಮ್ಮ ಮಲ್ಪೆದ ಅಜ್ಜಿ ಮೀನು ನಾ ವೇದ್ ಇಂಚತ್ತನ್ ಬಾ ನೋಡು ಲೈಕ್ ಆತನಾ ಸೂಪರ್ ಹಾಂ ಲೈಕ್ ಆತನ ಮುಂದೆ ಇಂಚೆ ಗೆತ್ತದು ರಸ ಮುರ್ಕದು ಮುಳ್ಳು ದೊಡ್ತಿ ನೋಡು ಭಾರಿ ರುಚಿ ಚಪ್ಪುಲ ಕೊರೋಡ್ಗಂದೆ ಎಂಚಾತನ ಬನ್ನಿ ಅಮ್ಮನೇ ಮಲ್ದಿನ ಲಾಯ್ಕ್ ಅದೇ ಎಸ್ ಉಂಟ್ಲೆ ಅಣ್ಣ ಇದು ಬೊಕ್ಕೆ ಕಡೆಯಲ್ಲಿ ಬತ್ತೋ ಆಯ್ಲು ಕೊಡೋಣ ಅಲ್ಲಿ ಕೊಡು ಇತ್ತೆ ತುಯ್ಯರು ಬೊಲಿಂಜಿರ್ ಸಾರು ಎಂಚ ಮಲ್ಪುನು ಪಂಡದು ಒಂಜಿ ವಿಡಿಯೋ ತುಯ್ಯರು ನಿಗಲು ಐಟಿ ಅಮ್ಮ ಎತ್ತೇತ್ ಪಂತಿರ್ತುಲಿ ಕಜಿಪುದ ಸಾಮಾನು ಆತಾತೇ ಪಾಡ್ಲೆ ಅಪ್ಪಗ ರುಚಿಯಾಯಿನ ಬೊಲಿಂಜಿರ್ ಕೈ ನಿಗಲ್ಲ ಇಲ್ಲಡ ಮಲ್ಪೋಲಿ ಈ ಒಂಜಿ ರೆಸಿಪಿ ನಿಗಲಿಗೆ ಇಷ್ಟ ಆತನಂದು ಏನೊಂದುಲ್ಲೆ ನನ್ನ ಒಂಜಾತ್ ಎಡ್ಡೆ ರೆಸಿಪಿ ದೊಟ್ಟಿಗೂ ಯಾನ ನಿಕ್ಲನ ದುಂಬದ ಬರ್ಪೆ ಅದ ಮುಟ್ಟ ಎನ್ನ ಚಾನೆಲ್ ಅಂತ ತೂವರೆ ಮದ ಪೊಡ್ಚಿ ಏನಾಲ್ಪಡು ಲೈಕ್ ಮಲ್ಪಡು ಶೇರ್ ಮಲ್ಪಡು ಸಬ್ಸ್ಕ್ರೈಬ್ ಮಲ್ಪಡು ಕಮೆಂಟ್ ಮಲ್ಪಲೆ ನಾನು ಅವು ರೆಸಿಪಿ ಮಲ್ಪೊಡು ಪನ್ಪಿನ ನಿಂಗೆ ಕಮೆಂಟ್ ಇಡ್ಪಾಡಿ ಸುಮಾರು ರೆಸಿಪಿ ಪಂತೇರು ಎಂಡ ಸಮಯದ ಒಂಚೂರು ಅಭಾವ ಉಂಡು ಅಂಚದು ಮಲ್ಪೆ ರಾವಂದಿಜ್ಜಿ ತುಕ ಆಯ್ನಾತಿ ಅನ್ನೋ ರೆಸಿಪಿನ ಎನ್ನ ಚಾನಲ್ ಪಾಡಿನ ಒಂಜಿ ಪ್ರಯತ್ನ ಮಲ್ಪೆ ಎಸ್ ವಿಡಿಯೋ ಇಷ್ಟ ಆಯ್ತು ನಂದೇನುವೆ ಈ ವಿಡಿಯೋನ ನಿನ್ನ ಫ್ಯಾಮಿಲಿ ಮೆಂಬರ್ಸ್ ಜೊತೆಗೆ ಶೇರ್ ಮಲ್ಪಲೆ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾಡಲ್ಲ ಬಾಯ್